ಮಾತೆರೆಗಳ ಅವಡಲ್ದಿಂಜಿನ ಅಸಲ್ ಮೇಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕೊಡೊಂಜಿ ವಿಡಿಯೋಗು ನಿಖಲೇನ ಮಾತೆರೆಲ್ಲ ಆತ್ಮೀಯವಾಯಿನ ಚಿತ್ನ ಸ್ವಾಗತ ಮಲ್ತೊಂದುಲ್ಲ. ನಿಖಲಿಗೆ ಮಾತೆರೆಗಳ ಗೊತ್ತುಂಡು ಕೋಡೆ ರತನ್ ಟಾಟಾ ಸ್ವರ್ಗವಾಸಿ ಆತೆರು ಆರ್ನ ಆತ್ಮಗೂ ಶಾಂತಿ ತಿಕ್ಕಡಂದು ಪ್ರಾರ್ಥನೆದ ಒಟ್ಟುಗೂ ನಮ್ಮ ಇನಿತ ಈ ವಿಡಿಯೋನು ಶುರು ಮಲ್ಪುಗ. ವಿಡಿಯೋನು ಶುರು ಮಲ್ಪ ನಡೆದುಂಬು ಏರು ಮಾತಾ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ. ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಇನಿತ ಈ ವಿಡಿಯೋನು ಶುರು ಮಲ್ಪುಗ. ಕರಿನ ವಾರ ಶುಕ್ರವಾರ ಅಂಚನೆ ಸೋಮವಾರ ಹಂಗಾರೆ ಈ ವಾರಡು ಎನ್ಕು ಮುಟ್ಟ ಒಂಜರೆ ಲಕ್ಷ ಮುಟ್ಟ ಲಾಸ್ ಆದೈತಂಡು ಆಂಡ ಕೋಡೆ ಒಂಜಿ 5,000 ರಿಕವರ್ ಆತಂಡು. ಅಂಚನೆ ಇನಿತ ಮಾರ್ಕೆಟ್ ಅಡಿ ಏನಕ್ಕೆ ಏತು ಲಾಸ್ ಆತನು ಏತು ಲಾಭ ಆತನಂದು ತೆರಿಯೋನ್ಗ ಇತ್ತೆ ನಮ್ಮ ತೋರೆ ಒಪ್ಪನಂದಾಂಡ ಲೈವ್ ಇತ್ತೆ ಅನ್ನ ವೀಡಿಯೋ ಮಲ್ತು ತೊಯ್ಪೊಂದಲ್ಲೇ 42,000 ಕ್ರಾಸ್ ಮಲ್ತೊಂದುಂಡು. 42,000 ಕ್ರಾಸ್ ಮಲ್ತೊಂದು ಉಂಡು. ದಯಪಡಂದ ನಿಕ್ಲಿಗೆ ಗೊತ್ತಿಪ್ಪು ಇರಾನ್ ಇಸ್ರೇಲ್ದ ಮಿತ್ತು ರಾಕೆಟ್ ದಾಳಿ ಮಲ್ತಿತ್ತಂಡು. ಅಂಚನೆ ನಮ್ಮ ಜಮ್ಮು ಕಾಶ್ಮೀರ ಆದಿಪ್ಪು ಹರಿಯಾಣ ಆದಿಪ್ಪು ವೋಟಿಂಗ್ ರಿಸಲ್ಟ್ ಬರ್ರೈತಂಡು. ಪೋರ್ಟ್ಫೋಲಿಯೋ ಒಂಜಿ ಪನೊಂದಿತ್ತಂಡು 5 ರಿಸಲ್ಟ್ ಬೇತೇನೆ ಬತ್ತಂಡು. ಸೊ 5 ವಾರ ಕೂಡ ಮಾರ್ಕೆಟ್ ಒಂತೆ ರಿಕವರ್ ಆಂಡ ಅಂಚನೆ ಇಸ್ರೇಲ್ ಇರಾನ್ದ ಮಿತ್ತು ವಾರ್ ಮಲ್ಪನ ನಿರೀಕ್ಷೆ ಹಿಡಿತಂಡು ಆಂಡ ಇದ ಮುಟ್ಟ ಹೌದಾಲ ಆತುಜಿ. ಸೊ 5 ವಾರ ಮಾರ್ಕೆಟ್ ಕೂಡ ಚೇತರಿಕೆಯನ್ನು ಆತಂಡು. ಇನಿತ ನಿಕ್ಲು ತಗೊಂದುಲ್ಲರು 42,000 ಕ್ರಾಸ್ ಮಲ್ತೊಂದುಂಡು. ಸೊ ನೆಕ್ಸ್ಟ್ ಪಂಡ್ರೆ ಅಪ್ಪಜಿ ದಾದಂಡಲ ಸುದ್ದಿ ಒಂಜಿ ವೇಳೆ ಇರಾನ್ ಬೊಕ್ಕ ಇಸ್ರೇಲ್ದ ಮಿತ್ತು ಮಾತೆರ್ನಲ ದೃಷ್ಟಿ ಉಂಡು. ಒಂಜಿ ವೇಳೆ ಅಲ್ಪದಾಲ ಪ್ರಾಬ್ಲಮ್ ಏನಿ ಶುರುವಾಂಡ ಕೂಡ ಮಾರ್ಕೆಟ್ ತಿರ್ತುಪುರ್ನಂಚಿನ ಚಾನ್ಸಸ್ ಉಂಡು. ದಯಪಂಡದಂಡ ಕ್ರೂಡ್ ಆಯಿಲ್ದ ಪ್ರೈಸ್ದ ಮಿತ್ತು ಪ್ರೈಸ್ದ ಮಿತ್ತು ಪ್ರಾಬ್ಲಮ್ ಬರ್ಪಂಡು. ಸೊ 5 ವಾರ ಇಡೀ ವರ್ಲ್ಡ್ಗೆ ಪ್ರಾಬ್ಲಮ್ ಆಪನ ಅಂಚಿತ್ನ. ದಯಪಂಡ ನಮ್ಮ ಇಂಡಿಯಾ ಕ್ರೂಡ್ ಆಯಿಲ್ದ ಮಿತ್ತು ಮಸ್ತ್ ಅವಲಂಬನೆ ಆದುಂಡು. ಒಂದೆರಡು ಅವರ ಇರಾನ್ದ ಮಿತ್ತದಾಲ ವಾರ್ ಮಿನಿ ಇರಾನ್ ಬೊಕ್ಕ ಇಸ್ರೇಲ್ದ ವಾರ್ ಮಿನಿ ಕಂಟಿನ್ಯೂ ಆ ಒಂದು ಪೋಣುಂದಾಂಡ ಕ್ರೂಡ್ ಆಯಿಲ್ದ ಮಿತ್ತ ಎಫೆಕ್ಟ್ ಆಪನ ಹಿಡ್ದವರ ಶೇರ್ ಮಾರ್ಕೆಟ್ಗೆ ಮಸ್ತ್ ಪ್ರಾಬ್ಲಮ್ ಬರ್ಪನ ಅಂಚಿನ ಚಾನ್ಸಸ್ ಉಂಡು. ಒಂದೆರಡವರ ಬೆಲೆ ಏರಿಕೆ ಆಪನ ಅಂಚಿನ ಚಾನ್ಸಸ್ ಉಂಡು. ಸೊ ಅವೇಡ್ದವರ ಮಾತೆರ್ನಲ್ಲ ದೃಷ್ಟಿ ಇತ್ತೆ ಇಸ್ರೇಲ್ ಬೊಕ್ಕ ಇರಾನ್ದ ಮಿತ್ತಿಡು ಉಂಡು. ಸೊ ಅಂಚನೆ ಇನಿ ನಿಫ್ಟಿ ಪೂರ ವಾರೀತಿ ಉಂಡು ಒಂದು ತೂವನ್ಗ ದಯಪಂಡ ಯಾನು ಆಲ್ರೆಡಿ ನಿಕ್ಲಿಗೆ ಪಂತೆ ತುಲೆ ಇತ್ತೆ 40,000 ಬತ್ತಂಡು. ಸೊ ಪಂಡ್ರೆ ಅಪ್ಪಜಿ ಶೇರ್ ಮಾರ್ಕೆಟ್ ತುಲೆ ಬುಲ್ಪುಗೆ ಏನು ಚೆಪ್ಪುಂಡು 5 ಬೊಕ್ಕ ಒಂಜೊಂಜಿ ನ್ಯೂಸ್ ಬತ್ತಿ ಬೊಕ್ಕ ಶೇರ್ ಮಾರ್ಕೆಟ್ ಮಿತ್ತು ತಿರ್ತು ಆಪನಂಚಿನ ಸಹಜವಾದ ಇಪ್ಪನಂಚಿನ ಅಂಚನವರ ಮಾರ್ಕೆಟ್ ದಂಚಿಲ್ಲ ನಮ್ಮ ತೂವೊಂದು ಬರ್ಕ ಎಂಚುಂಡು ಮಾರ್ಕೆಟ್ ಅಂಚನೆ ಕೋಡೆ ಬಾಕಿದ ಏಷ್ಯನ್ ಮಾರ್ಕೆಟ್ ಎಂಚುಂಡು ಯುರೋಪ್ ಮಾರ್ಕೆಟ್ ಎಂಚುಂಡು ಒಂದುಲ ತೂವೊಂದು ಬರ್ಕ ಇತ್ತೆ ನಮ್ಮ ನಿಫ್ಟಿ ತೂವರೆ ಪೊಪ್ಪುನಂದಾಂಡ 127 ಪಾಯಿಂಟ್ ಏರಿಕೆಡು ಉಂಡು. ಸೆನ್ಸೆಸ್ ತೂವರೆ ಪೊಪ್ಪುನಂದಾಂಡ 453 ಪಾಯಿಂಟ್ ಏರಿಕೆಡು ಉಂಡು. ನಿಫ್ಟಿ ಬ್ಯಾಂಕ್ ತೂವರೆ ಪೊಪ್ಪುನಂದಲ್ಲ 305 ಪಾಯಿಂಟ್ ಏರಿಕೆಡು ಉಂಡು. ಬ್ಯಾಂಕ್ ಫೈನಾನ್ಸ್ ಸರ್ವಿಸ್ ತೂವರೆ ಪೊಪ್ಪುನಂದಲ್ಲ 102 ಏರಿಕೆಡು ಉಂಡು. ಮುಟ್ಟ ಒಂಜಿ ಪಾಯಿಂಟ್ ಏರಿಕೆನು ಆ ಒಂದು ಉಂಡು. ಅಂಚನೆ ಲಂಡನ್ನ ಮಾರ್ಕೆಟ್ ತೂವರೆ ಪೊಪ್ಪುನಂದಾಂಡಲ ಕೋಡೆದ ಮಾರ್ಕೆಟ್ ದಯಪಂಡ ಇದ ಮುಟ್ಟ ಮಾರ್ಕೆಟ್ ಸ್ಟಾರ್ಟ್ ಆತಜಿ. ಕೋಡೆದ ಮಾರ್ಕೆಟ್ ತೂವರೆ ಪೊಪ್ಪುನಂದ್ರೆ ಗ್ರೀನ್ ಡೇ ಕ್ಲೋಸ್ ಆತುಂಡು. ಏಷ್ಯಾದ ಮಾರ್ಕೆಟ್ ತೂವರೆ ಪೊಪ್ಪುನಂದ್ರೆ ಪ್ರತಿಯೊಂದಿಲ್ಲ ಗ್ರೀನ್ ಡೇ. ಅಮೆರಿಕದ ಮಾರ್ಕೆಟ್ಲ ಅಂಚನೆ ಕೋಡೆ ಗ್ರೀನ್ ಡು ಪಂಡ 1% ಏರಿಕೆ ಅಮೆರಿಕದ ಮಾರ್ಕೆಟ್ಲ ಇತ್ತುಂಡು. ಸೊ ಅಂಚದು ಇನಿ ಇಂಡಿಯಾದ ಮಾರ್ಕೆಟ್ಲ ಒಂದು ವೇಳೆ ದಾದಂಡಲ ಬ್ಯಾಡ್ ನ್ಯೂಸ್ ಬತ್ತಜಿಂದಂಡ ಪಿದೆ ಹಿಡಿದು ಪಂಡ ಆತೆ ಇರಾನ್ ಬೊಕ್ಕ ಇಸ್ರೇಲ್ ಹಿಡಿದಾಲ ಬ್ಯಾಡ್ ನ್ಯೂಸ್ ಬತ್ತಜಿಂದಂಡ ಮಾರ್ಕೆಟ್ ಇನಿ ಗ್ರೀನ್ ಡೇ ಕ್ಲೋಸಿಂಗ್ ಆಪನಂಚಿನ ಚಾನ್ಸಸ್ ಉಂಡು. ಬುಕೊಂಜಿ ಏನಪ್ಪ ಅಂದಂಡ ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ಪರೆ ತುಂಬು ಶೇರ್ ಮಾರ್ಕೆಟ್ ಬಗ್ಗೆ ತೆರೆಯೋಲ್ಲ ಎಂಕ್ಲು ಏರೆಗ್ಲ ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ಪಲೆ ಪನ್ಪನಂಚಿನ ಅಡ್ವೈಸನ್ನು ಎಂಕ್ಲು ಕೊರ್ಪನತ ನಿಕ್ಲು ತೆರಿಯೊಂದು ಕಲ್ತೊಂದು ಫೈನಾನ್ಸ್ ಅಡ್ವೈಸನ್ ಗೆತ್ತೊಂದು ಅವೇಳ್ದು ಬೊಕ್ಕ ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ಪಲೆ ಏರ್ನಲ ವೀಡಿಯೋ ತೂದು ಬೈ ಮಲ್ಪನತ್ತಂದ ಸೇಲ್ ಮಲ್ಪನಂಚಿನ ಪ್ರಯತ್ನ ಮಲ್ಪೊಚ್ಚಿ ದಯಪಡಂದ ವೀಡಿಯೋನು ತೂದತ್ತು ನಮ್ಮ ಕಲ್ತೊಂದು ತೆರಿಯೊಂದು 5 ಬೊಕ್ಕ ನಿಕ್ಲು ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ತಾರಂದ ಮಾತ್ರ ನಿಕ್ಲಿಗೆ ಶೇರ್ ಮಾರ್ಕೆಟ್ ಕಾಸು ಮಲ್ಪರೆ ಆಪನಂಚಿನ. ಸೊ ಅದಕ್ಕೋಸ್ಕರ ಯೂಟ್ಯೂಬ್ಡು ನಿಕ್ಲಿಗೆ ಮಸ್ತ್ ವೀಡಿಯೋಲಿಲ್ಲ ಶೇರ್ ಮಾರ್ಕೆಟ್ಗೆ ಸಂಬಂಧಪಟ್ಟನಂಚಿನ. ಸೊ ಅಂಚದು ಅವೇನು ತೆರಿಯೋನ್ಲೆ ಕಲ್ತೊನ್ಲೆ ಶೇರ್ ಮಾರ್ಕೆಟ್ ದಯಪಡಂದ್ರೆ ಶೇರ್ ಮಾರ್ಕೆಟ್ ನಿಕ್ಲಿಗೆ ಪಾಕಿದ ಕೂಡಿ ಹಿಡಿದು ಜಾಸ್ತಿ ರಿಟರ್ನ್ ಗೆಪ್ಪರೆ ಆಪಂಡು ಆಂಡ
ಕಲ್ತೊಂಡು ಮಾತ್ರ ದಾಯಪಂಡ ಶೇರ್ ಮಾರ್ಕೆಟ್ ಎಂಚ ವರ್ಕ್ ಆಪುಂಡು ಒಂದೇನು ನಮ್ಮ ತೆರಿಯೋಡು ಆಪುಂಡು ಏತ್ ಸ್ಪೀಡ್ ಮಿತ್ತು ಪೋಪುಂಡು ಆತೆ ಸ್ಪೀಡ್ ಅವು ತಿರ್ತೆಲ್ಲ ಬರ್ಪುಂಡು ಲಾಂಗ್ ಟರ್ಮ್ಗೂ ಇನ್ವೆಸ್ಟ್ಮೆಂಟ್ ಮಲ್ತುಂಡ ಶೇರ್ ಮಾರ್ಕೆಟ್ ಎಡ್ಡೆಡ್ಡೆ ಕಂಪನಿಗೆ ಹೂಡಿಕೆ ಮಲ್ತುಂಡ ಮಾತಕೂರಿದ್ದು ಜಾಸ್ತಿ ರಿಟರ್ನ್ ಶೇರ್ ಮಾರ್ಕೆಟ್ ಗೆಪ್ಪರೆ ಆಪುಂಡು ಸೊ ಅಂಚಂಡ ಇನ್ನಿತ ವೀಡಿಯೋ ಈತೆ ಕುಡೊಂಜಿ ವೀಡಿಯೋ ತಿಕ್ಕಗ ಅದ ಮಟ್ಟ ಮಾತರೆಗಳ ಒಡಲಿನ ದಿಂಜನ ಸೊಲ್ಮೆಲು ಜೈ ಭಾರತ್ ಜೈ ಕರ್ನಾಟಕ ಜೈ ತುಳುನಾಡು.